ಕೃಷ್ಣ ಶುಭ ದಿನ ಮಾಡ್ತಿರಂಗಿಲ್ಲ ಮತ್ತೆ ಗಂಟೆ ಎತ್ತಂಡು 11 ಗಂಟೆ ಅಂಡ್ ಕೋಡಿ ಸರಿ ಸ್ಟೇಜ್ ಕೋಡಿ ಮಲ್ಸಿದು ಕಾಪಿರೈಟ್ ಬುರ್ದು ಕಾಪಿರೈಟ್ ಬುರ್ದು ಸಂತೆ ತೆಪ್ಪು ನಾನು ನೆಕ್ಸ್ಟ್ ದಿಕ್ಕಿನಲ್ಲಿ ಉಂಟು ಅಪ್ಪ ಗಂಟಲ ಕೋಪುರ ಹಾಕ್ಲು ಕುಲ್ಲುಜ ಪಂಡ ಕುಲ್ಲುಜ ಹಾಕ್ಲಿ ಇತ್ತಿಂದ ಜಾಲಿ ಅಪ್ಪುಂಡು ಇಜಿನ ಊರು ಊರು ಅಪ್ಪುಂಡು ಕುಲ್ಲುಲೆ ಶೋಭಾತಿಗೆ ಬರ್ಪೇರ ಅಂಜ ಮಕ್ಕಳು ಪೋಪೇರು ಅಂಡಲ ಕೋಡೆ ಬತ್ತಿದ್ದು ಸ್ಟೇಜ್ ಒಂಜಿ ಪೊಡಿ ಮಲ್ತು ಕೊರ್ದು ಪೋಯ್ದು ಅದಲ್ಲ ಅವಡು ಅತ್ತದ ಗಿಚ್ಚ ಗಿಲಿ ಅಲ್ಲ ಪೋಪುನಲ್ಲ ಅಲೆ ರಜೆ ಮಲ್ದೊಳಿಲ್ಲ ಅಂದೆ ನಾನು ಐಬ್ರೋಸ್ ಮಲ್ತೆ ಅಂಡ ಕಾಸು ಕೊಡ್ತಾರೆ ಎತ್ತು ಫೆಸಿಲಿಟಿ ಪೂರ ಮಲ್ತು ಕೈದಿಯರ ಆಲ ಮಲ್ತಿ ನಾನು ತುತುಲಿ ಎತ್ತು ಶೋಕ್ ಶೇಪ್ ಬರ್ತೇನೆ ಮರ್ಮಲ್ ಪುರ್ಲಿಲ್ಲ ನಿನ್ನ ಶೋಕ್ ಉಂಟು ನಿನ್ನ ಫೋಟೋ ಶೋಕ್ ಉಂಟು ಎನ್ನ ಫೋಟೋ ಶೋಕ್ ಇಜ್ಜಿ ಶೋಕ್ ನಿನ್ನ ಎಡಿಟ್ ಮಲ್ಸಿನ ಫೋಟೋ ಎಲ್ಲ ಶೋಕ್ ಇಜ್ಜಿ ಎಡಿಟ್ ಬಂತಿನ ಅಂತೇವು ಇನ್ಸ್ಟಾದ ವೀಡಿಯೋಸ್ ಉಂಡು ಡ್ಯಾನ್ಸ್ದ ವಿಡಿಯೋ ಪೂರ ಸಪ್ರೇಟ್ ಮಾಡ್ಬೇಕು ಅದಕ್ಕೆ ಪಂಡ ಕಾಪಿ ರೈಟ್ ಬರು ಲೈಕ್ ಡ್ಯಾನ್ಸ್ದ ಮಾತ್ರ ಬೇತನೆ ಸಾಂಗ್ಸ್ ಬೇತೆ ಪಾಡು ಜೈನೆ ಪಾಡುವೆ ಒಂಜೆ ಕಾಪಿ ರೈಟ್ ಬರು ಮಾಡ್ಬಿಡ್ಸ್ಬೇಕಾಯ್ತಾ ಅಂತ ಅವಿದು ಏತಡೆಲ್ಲ ಸರಿ ಆಗ್ತದೆ ಬೇತೆ ಸಾಂಗ್ ಮಂಡ ಮಕ್ಳು ಈತೀತು ಶೋಕ್ ಪುರ ನಲ್ತದೇರು ಅತ್ತ ನಮ್ಮ ಮಾತ್ರ ಮಾಡುತ್ತೆ ನಮ್ಮ ಸ್ಕಿಪ್ ಬಂತದೆ ಫಾಸ್ಟ್ ನೆಟ್ ನಮ್ಮ ಪಾಡ್ಜಿಂದ ಆಡುವ ತೂಲಿ ಮಲ್ಲಿಜ್ ಬಾಯ್ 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 ಗಾಯ್ಸ್ ಬಾಯ್ ಗಾಯ್ಸ್ ಬಾಯ್ ಬಾಯ್ ನನ್ನ ಪ್ರಶ್ನಿನ ಮದಿಮೆಗೆ ನಾನು ಏರ್ನ ಮದಿಮೆಯಲ್ಲಿ ಇದ್ದೆ ಪ್ರಶ್ನಿನ ಮದಿಮೆನೆ ಪ್ರಶ್ನಿನ ನನ್ನ ಪ್ರಶ್ನಿನ ಮದುವೆ ನನ್ನ ಕೈತಲ್ದ ರಿಲೇಷನ್ ಬಲೆ 5 ವರ್ಷ ಬಿಡ್ದಪ್ಪ ಹೆಂಗೆ ಬರಬ್ಬಪ್ಪ ನಾನು 5 ವರ್ಷ ಬಿಡ್ದಾನಾಗ ಚೂರು ಬೇಗ ಅಲ್ಲ ಬರ್ಪೇರು ಸಾಲ ಚೂರು ಹೆಂಗೆ ಜಾಸ್ತಿ ಅಪ್ಪಗೆ ಯಾನ್ ಅಜ್ಜಿ ಅದಿಪ್ಪತ್ತ ಸಬ್ಸ್ಕ್ರೈಬರ್ ಅಜ್ಜಿನ ಕ್ಲಿಪ್ಪೇರು ಹೆಂಗಿದ ಕ್ಲಿಯರ್ ಲಿಪ್ಪ ಅಜ್ಜಿ ನಾವು ಲಾಗ್ ಏರ್ತು ಉಪ್ಪು ನಂದು ಸಂಸ್ಕೃತಿ ಸಂಸ್ಕೃತಿ ಸರಿ ಕಾಲಕ್ಕೆ ಇಂಚ ಪತ್ತದ ಇಂಚ ಕಣ್ಣಗೆ ಒತ್ತದ ಬತ್ತಡು ಅಂಚ ಹನಿ ನಕ್ಲು ಪೂರ ಮಲ್ಲ ಇಲ್ಲಡೆ ಪೋಯಿರು ಮಧ್ಯಮೇದ ಇಲ್ಲಡಿ ಈ ಪಪ್ಪು ಜನದೆ ಅಮ್ಮ ಪೋಯಿರು ಅಡಿ ಕೇಶವಮ್ಮ ನಡಿ ಅಲ್ಲಿಪ್ಪಟ್ಟಿಗೆ ದಾಯಿ ನಾದನ್ನ ಅಲ್ಲಿಕ್ಕೆ ಕೋಡೆ ಪ್ರಜ್ಜುನಾ ಪ್ರಜ್ಜು ಉಜ್ಜಂತ ಹಾಲು ಬಾಯ್ ಬಾಯ್ ಇತ್ತು ಇತ್ತ ಐಬ್ರೋಸ್ ಹೋಗ್ತದೆ ಇದಾಯ್ ಐಬ್ರೋಸ್ ಇತ್ತಿನ ಬಲ್ಲೆ 100 ರೂಪಾಯಿ ಕೊರಿಯರ್ ನಾನು ಫೆಸಿಲಿಟಿ ಉಂಡು ಕಾರ್ದಿಯಾರ ಚಾರ್ ಪೂರ ಕೊರ್ಪಂಡ್ ಬಾಯ್ ಇದೆಲ್ಲ ಬಾಕಿ ಇರ್ತದ ಹನಿಗಂಡು ಅವ ರೈತುಲೆ ಕಂಫರ್ಟ್ ದಿತ್ತನ ಬಾಯ್ ಮಿಸ್ ಯು ಮಿಸ್ ಯು ನನ್ನ ವೈಕ್ ನನ್ನ ಫೆಬ್ರವರಿ ನನ್ನದಾದುಂಡು ನನ್ನ ಬೂತೊಲೆ ಗುಂಡಪ್ಪ ಮಾಡ್ತಾರೆ നല്ല തര പുജിനായിട്ടുള്ളു മിറർ മിറർ എപ്പ പറപ്പാറ് ಬಾಯ್ ಇಲ್ಲ ಪೋತಲ್ಲ ತಡೆ ಮುಟ್ಟ ಕೇಶವಮ್ಮ ನಡೆ ಮುಟ್ಟ ಪೋ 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 ಎಂತಲೇ ಓಯ್ ಆಲ್ ಬರ್ಪಲ್ಲ ಅಡೆ ಮುಟ್ಟ ಅಪ್ಪು ಅಪ್ಪು
ಬಾಯ್ ಇಲ್ಲೇ ಪೋಪನ ಬಾಯ್. ಹರೇ ಕೃಷ್ಣ ಮಾತೆರೆಗ್ಲ ಕಾಂಡೆ ಮಧ್ಯಾಹ್ನ ಬೇಲೆಪುರ ಅದು ಜೊತ್ತಿ ಬೊಕ್ಕವಳು ಹಾಗೆ ಮಲ್ತಿಜ್ಜಿ ಇಲ್ಲಡಿ ಚಂದನ ಬೈದಲ್ಲಿ ಚಂದನ ತೂತಿರತ್ತ ಚಮ್ಮಿನ ಮಧ್ಯ ಡ್ಯಾನ್ಸ್ ಹಾಯ್ ಒನ್ ಪ್ಲೇಂಜಿ ಹಾಯ್ ಬರ್ತಿಲ್ಲ ಕರಿಯಿದ್ದಿ ನನ್ನ ಅಜ್ಜಿ ಬೈದೇರು ಅಕ್ಕ ಇನ್ನೊಂದು ಜನ ಮೂಲೆ ಕಡೆ ಕಕ್ಕದು ಜತ್ತದು ಲಕ್ಕಿನ ಇತ್ತೆ ವಾಮಿಟ್ ಮಾಡ್ದ ಏನ ಪೊರ್ಲು ದತ್ತಿಗೆ ಬೈದಿನ್ನು ಒಕ್ಕ ಅಕ್ಲು ಬರೀತೇನೆ ಮಗ ಪೋಪನ ಅಕ್ಲು ನೆನಪೇಜಿ ಬಲಿದೆ ಆಲಕ್ಕೆ ಡ್ಯಾನ್ಸ್ಗೆ ಬೋಂಡೆ ಬೊಕ್ಕ ನೆನಪು ಬೋಡೆ ಮಾಮಿ ಕುಸಿಟ್ಟು ಕುಲ್ಲೊಂದೇರು ಜೋಕ್ಲು ಬೈದನ ತಂಚ ಕತ್ತೇರಿ ದೊಡ್ಡನ ಮಾತ್ರ ಇದಾಯ್ತು ತಿಲ್ಲ ನೀನು ಏತ ಐಬ್ರೋಸ್ ಮಲ್ತೆ ಮಾರ್ಯಾರ ಕಾಸು ಒಂದು 500 ರೂಪಾಯಿ ಆಯ್ತು ಕೋಡೆಡ್ದೊಕ್ಕ ನನ್ನ ಅಮ್ಮ ಅಂದೆ ಇಂಕ ಹೆಲ್ಪ್ ಮಲ್ತು ಒಂದಿಲ್ಲೇರಿ ಕುಂಟ ಅಜ್ಜಿರು ಒಂದಿಲ್ಲೇರಿ ಅರ್ಧಿನ ನಾಜಿನ ಮಾತ್ರ ಆಯ್ತಾನೆ ಬರ್ತೀನಿ ಬಂದಂತ ಐಬ್ರೋಸ್ ಮಲ್ತಾ ಆಗ್ತದೆ ಬೆಂಟೊಂಡ ಬೇರ್ನಲ್ಲ ಐಬ್ರೋಸ್ ಯಾನೆ ಮಲ್ತೀನಿ ಕಾಸು ಕೊರ್ಪಿದ್ದೀರು ಇಲ್ಲ ಮಲ್ಪ ಫೋನಾಗಣ 20 ರೂಪಾಯಿ ಗೂಗಲ್ ಪೇ 50 ರೂಪಾಯಿ ಇತ್ತೆ ಗೂಗಲ್ ಪೇ ಮಲ್ಪಲ 50 ರೂಪಾಯಿ ಈರ್ನ ಬಲ್ಲ ಯೋಗಿ ತಕ್ಕನ ಕುಜಲ ಕಟ್ಟಿಂಗ್ ಚಮ್ಮಿನ ಚಂದ್ರನ ಎತ್ತು ಐಬ್ರೋಸ್ ಮದಿಮಯನ ಐಬ್ರೋಸ್ ಮಾಡಿ ದಪ್ಪ ಇಂಗ್ಲೆಂಡಲ್ಲಿ ಗಾಡಿ ಮಾತಾಡ್ಲಿಕ್ಕೆ ಏನು ಬೇರೆ ಪೂರ ಫೋನಾಗ ವಿಡಿಯೋ ಪೂರ ಉಳ್ಳಾರಂತ ಅಂದ್ರೆ ಫೇಮಸ್ ಮದಿ ಮೇದಿಲ್ಲ ಸಾರಂಡು ಅಪ್ಪಗವರ ವಿಡಿಯೋ ಮಲ್ಪ ಕುಡೊಂಜಿ ಬಿನ್ನೆರುಲ್ಲ ಕುಡೊಂಜಿ 6 ಬಿನ್ನೇರು ಲಕ್ಲೇರು ಈರೆಂತ ಹೋಜಾದಿಜ್ಜಿ ಬಿನ್ನೇರಿಯೇ ಈರೆಗೆ ಬಣ್ಣ ಅಂದು ಮಾತೆರೆಲ್ಲ ತೋಜ ಅಂದತ್ ಈರೇನ್ ತೋಜ ಇಜ್ಜ ಈರೇನೆ ಈರೇನೆ ವನ್ಪುನ ಮಾತೆರೆಲ್ಲ ತೋಜ ಈರೇನ್ ತೋಜ ಇಜ್ಜ ಹಾಯ್ ನಮ್ಮ ಮದಿಮೆದಿಲ್ಲ ಪಿದ್ದಾಡ್ಯ ಬೈಯದೊಂದು ರೌಂಡ್ ಅತ್ತಿಗೆ ನಕ್ಕಲ ಆಯ್ತೆ ಪಚ್ಚನೊಟ್ಟು ಪೋಯಿ ಭತ್ತ ಕಕ್ಕಿನಾಗೆ ತಾಯಿ ಕೋಡ ನಿದ್ರೆಲ್ಲ ಇಜ್ಜತ್ತ ನಲ್ತೀನಲ್ಲ ತಾಯಿ ಚೆಪ್ಪುನ ಗೊಂಜಿ ಕಂಟ ಅಂಚ ಅವ್ರ ಹಾರ್ಟ್ ಬಿಸತ್ತಿ ಅಯ್ಯಪ್ಪ ನೆಂಚಿನಂಬೆ ಹಾರ್ಟ್ ಬಿಸತ್ತಿ ಹಾರ್ಟ್ ಆಯ್ತಲ್ಲ ಬಿಸತ್ತಿ ಶೋಕಾತನ ಏನ್ ಮಂತೀನಿ ಸೋನ್ಯಕ್ಕ ಏಪ್ಪ ಐದು ಕೂಡ ಐದು ಮಿಟ್ಟು ಕುಡದಿಯಾನ ನೆಂಚಿನ ಪ್ರತಿಭೆಯಲ್ಲಿ ಪುರುಲ್ಲನ ಅವಕಾಶ ಅಡಿಗೆ ಅವು ಕುಶಾಲ್ಗತ್ತಂಬೆ ಮದ್ರಂಗಿಗೆ ಇಪ್ಪಿದಾಯಿ ಪೈರಿಜ್ಜದ ಮದಿಮೆಗೆ ಪೋರುಂಡ ಇಪ್ಪಿದಾಯಿ ಮದಿಮೆ ಓ ಅಲ್ಲ ಮದ್ರಂಗಿಗ ಮದಿಮಲ್ಲ ಮದ್ರಂಗಿಗೆ ಮದುವೆ ಪೊಣ್ಣೇರು ಗೊತ್ತುಂಡೆ ಚಂದ್ರನ ಮಾಮನ ಮಗಲಿ ಇನ್ಯಾಕೆ ಇಲ್ಲದ ಮದ್ರಂಗಿ ಕೋಡ ಮೂಲ ಅನ್ನತ್ತ ಇನ್ಯಾಗ ಉಳ್ ಮದ್ರಂಗಿ ಚಂದ್ರೆ ಪೊಪ್ಪನಾಗಿ ಮಕ್ಕಳಿಗೆ ಕುಟುಂಬ ಅಪ್ಪನ ಆಲ್ಡಲ್ಲಿ ಫ್ಲೆಕ್ಸಿಬಲ್ ಮಲ್ಪರ ಪನ್ನ ಮಾರಾಯ ಚಂದ್ರ ಫೋನಲ್ಲಿ ಮಾತಾಡ್ತಿದ್ದ ಅಜ್ಜರ ನಾನೇ ನೀನ ಅಲ್ಲ ಮನ್ಪರ ಅಜ್ಜೆ ಗಂಟೆ ಇತ್ತನೆ ಸಂತೋಷ ಮಾರಾಯ
ಮಲ್ಪರ್ದು ಬಂದದ್ದು ನೀವು ಕ್ರೀಮ್ ಪೂರ ಮಲ್ಪರ್ದು ಕ್ರೀಮ್ ಬಂದತ್ತೀನಿ జీవిత కిట్ 400 రూపాయలు కొంచెం ఎవడు ఐదు ఒక 4 మంది ఎక్కువ ఒక కూడా అయిన పడారు ಜೋಕ್ಲು ಪೂರ ತುಲೆ ಸ್ಟೇಜ್ ದವಲೆಲ್ಲ ಭಾರಿ ಖುಷಿ ಇಟ್ಟುಲ್ಲ ಅಂಚನೆ ಪೂರ ಪ್ರಿಪ್ರೇಷನ್ ಆವೊಂದುಂಡು ಎಲ್ಲಿಗೆ ನಾನೆಲ್ಲ ಒಂಚ ಚಾರ್ ಪೂರ ಕನವೊಂದುಲ್ಲೇರು ಕೃಷ್ಣ ಅಂತೂ ಅವಲೇ ಉಲ್ಲೆ ಜೋಕುಲ್ ನೊಟ್ಟುಗು ಅವಂಚನತೆ ಕೈತಲ್ದ ಫಂಕ್ಷನ್ ರಿಲೇಷನ್ನ ಫಂಕ್ಷನ್ ಬಂದಾಗ ಮಾತೆಲ್ಲ ಖುಷಿ ಇಪ್ಪುಂಡು ಓಕೆ నేను బತ್ತೆ మధ్యమైన ఫేషియల్ పురాండ్ బట్ కాస్ట్ తెచ్చింది అని ತಮಾಷೆ ಮಲ್ತದಿತ್ತು 5 ರೂಪಾಯಿ ಕೊರಡು ಕೊರಕ ಬಾನು ಹೊಂದಿತ್ತೆ ಒಕ್ಕಡೆ ರೇಗ್ಸವ ನಾನು ನಾನಂತ ಬೇಲೆ ಪುರಾಂಡು ಆಯ್ತು ಪಕ್ಕ ಎಲ್ಲಕ್ಕೆ ಪ್ರಿಪ್ರೇಷನ್ ಅವಡು ಆಲ್ರೆಡಿ ಸ್ಯಾರಿಗೆ ಪೂರ ಸುಲೋಚನಕ್ಕನೆ ಬ್ಲೌಸ್ ಪೊಲ್ಲಿನಾರೆ ಪಿನ್ ಪಾಡ್ದು ಕೊಡ್ತೀರ ಒಂಜಿ ಖುಷಿ ಅಂಡೆಕ್ ಈಸಿ ಹಾಕೊಂಡತ್ತೆ ಎಲ್ಲೆಗೆ ಅಂಚದು ನಾನು ಎಲ್ಲ ಮದ್ಮೆಗೂ ಪಿದಾಡಿನ ಗೌಜಿ ತಗೋಡು ಎಂಚ ಪೂರ ಹಾಕೊಂಡು ತುಕ ಆಯ್ನಾತು ಟ್ರೈ ಮಲ್ಪ ವೀಡಿಯೋ ಮಲ್ಪರೆ ಅದಕ್ಕೆ ಪಣ್ಣ ಎಂಕ್ಲ ಅವ್ಳು ವಿಸಿಟ್ ಪಣ್ಣ ಅವನು ನಿಪುಣತೆ ಶಾಸ್ತ್ರ ಪೂರ ವಿಸಿಟ್ನ ಆತು ವೀಡಿಯೋ ಮನ್ಪರೆ ಆಪುಜಿ ಬಟ್ ಟ್ರೈ ಮಲ್ಪೆ ಏತ ಆಪುನ ಆತು ವೀಡಿಯೋ ಮಲ್ಪರೆ ಓಕೆ ಇಲ್ಲ ಮಾತ ಬಿನ್ನೇರಿಲ್ಲ ಅಂಚು ಸೌಂಡು ಕಜ್ಜಿ ಬಿಜಿ ಪೂರ ಉಂಡು ಓಕೆ ಅಪ್ಪಂಡ ಈ ವ್ಲಾಗ್ ನಿಡೆಗೆ ಮುಗಿಪ್ಪೆ ಇನ್ನೇ ವ್ಲಾಗ್ ಇಷ್ಟ ಆಪುಂಡು ಇಷ್ಟ ನಂಗೆ ಲೈಕ್ ಕೊರೋನಾ ಮರಕ್ಕೆ ಕೊಡ್ತೀನಿ ಅಂಚನೆ ನೆಕ್ಸ್ಟ್ ಮದುವೆ ವ್ಲಾಗಿಗೂ 8 ಮನ್ಪ್ಲೆ ಓಕೆನಾ ಅಂಚನೆ ಫ್ಯಾಮಿಲಿಗೆ ಪೂರ ಶೇರ್ ಮನ್ಪ್ಲೆ ಸರಿ ಅಪ್ಪಣ್ಣ ಈ ವ್ಲಾಗ್ ನಿಡೆಗೆ ಮುಗಿಪ್ಪೆ ನೆಕ್ಸ್ಟ್ ವ್ಲಾಗ್ ಕೂಡ ತಿಕ್ಕು ಅದನ್ನ ಮಾತಿರಲಿ ಖುಷಿ ಅದು ಪ್ಲೇ ಮಾತಿರಲಿಲ್ಲ ಖುಷಿ ದಿವನ ಜೈರಾಧೆ ಕೃಷ್ಣ ಹರಿ ಬೋಲ್ ಮಾತಿರಲಿಲ್ಲ